ಈ ಲೋಕಡು ಏರೆಗ್ ಏರುಂಡು ಈ ಲೋಕಡು ಆ ಸಾವಿರ ಸಂಸಾರ ಬಾಳ್ವೆನೆ ನಶ್ವರ ಸಾವಿರ ಸಂಸಾರ ಬಾಳ್ವೆನೆ ನಶ್ವರ ಏರಿಗೆ ಏರುಂಡು ಈ ಲೋಕಡು ಏರಿಗೆ ಏರುಂಡು ಈ ಲೋಕಡು ಕರೆಕಂತ ಪಾಡೊಂದು ತಿರದಿರುವುದು ಕರೆಕಂತ ಪಾಡೊಂದು ಕರೆಕಂತ ಪಾಡೊಂದು ಬರದಿರುವುದು ಒಲಿಗೊಂಡೆಯಡಿದ ಕಂಕಣ್ಣೆ ಸಾವಿರ ಸಂಸಾರ ಬಾಳಿನ ನಶ್ವರ ಏರಿಗೆ ಏರುಂಡು ಈ ಲೋಕಡು ಏರಿಗೆ ಏರುಂಡು ಈ ಲೋಕಡು ಕುರ್ಚಲಿ ಕೆಂಚಣೆ ಕುರ್ಚಲಿ ಕೆಂಚಣೆ ಆನಮನೆ ಒಬ್ಬೆ ಬಾರ್ದು ಕುರ್ಚೆಲೆ ಕುರ್ಚೆಲೆ ಎಂದು ಲೆತ್ತಿನ ಅಕಲ್ ಕೋಪುನ ಕುಲ್ಲ ಪಿರ ತಿರುಗಿದ್ದು ತುಯ್ಯೆ ಮರ್ಯಾದೆ ಪೆರ್ನವಳ್ಳಿ ನಮ್ಮ ಏತು ಬರ್ನಲ್ಲ ಇನಿ ಮುಟ್ಟ ಒರೇ ಉಪದ್ರ ಮಲ್ದು ಜನ ಮರ್ಯಾದೆ ಬೆಸ್ಟೆ ಮರ್ಯಾದೆ ಬಂಡ ಯಾನು ತಿಗಲಡಿ ಸಾದಿ ಕೊರ್ಪುಣೆ ಎಡ್ಡೆ ಕುಟುಂಬದ ಸ್ವಾಮಿ ಯಾನು ಅಂಚಿಂಚಿನ ನರಮನೆ ಎತ್ತಿಯಾನು ಗೊತ್ತಾಗತ್ತೆ ಇಕುಲೆ ಮಾತಿಲ್ಲ ಬಣ್ಣಗಳೇ ಕುರ್ಚಿಯಲ್ಲೇ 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 ಬಣ್ಣ ಮಾತ ಅತ್ತ ಎಲ್ಲರೂ ಕುರ್ಚಿಯಲ್ಲೇ ಕುರ್ಚಿಯಲ್ಲೇ ಎಂದು ಮನ್ಪರತ್ತ ನೀವು ಎಲ್ಲ ಎತ್ತು ಕೊರ್ಪುಣ ತೋಚ ಒಕ್ಕಡೆ ಪನ್ಪುಣ ಮಾತ್ರ ಓ ಜೋಕ್ಲೆ ನಮ ಓ ಜೋಕ್ಲೆ ಒಂಜ ಬೀರ ಉಳ್ಳೋಡು ಜೇನಾಡೆ ಇರ್ಪೆ ಹಿಂಗ ಬಂಗ ಬರ್ತೀನ ಬೀರಿ ಅಲ್ಲ ನಮಸ್ಕಾರ ನಮಸ್ಕಾರ ಎಂಚೊಲ್ಲಾರು ನಾನು ಸರ್ ಏರ್ತು ಭಕ್ತನಕ್ಲಿ ಇರ್ತದೆ ನಮ್ಮ ಪರಿಚಯ ಇಚ್ಚ ನೀರು ಜನ ಇರು ಸಿ ಇಡೀ ಊರ್ದಕ್ಲೆ ಮಾತ ಎನ್ನ ಪರಿಚಯ ಉಂಡು ಮಾರ್ರೆ ಅಂದ ಕೆಂಚಣ್ಣೆ ಬಂಡೆಯಾನೆ ಕೆಂಚಕುಮಾರ್ ಕೆಂಚಕುಮಾರ್ ಬಂಡೆಯಾನೆ ಅಂದ ಹಾ ಎಂಚಿ ಎಂಚಿ ಅಜ್ಜಿ ಕೆಂಚತ್ತಿ ಕೆಂಚಕುಮಾರಿ ಕೆಂಚಕುಮಾರಿ ಬಂಡೆಯಾನೆ ಗೊತ್ತಾಯ್ತು ನಮ್ಮ ಒಂಚೂರು ಒಂದು ದಿನಕ್ಕೊಂಚೂರು ಚೂರು ಪರ್ಪುನಿ ಯಾನ್ ಪರ್ಪುನಿ ಮಂಡ ಮಂಡೆ ವೆಚ್ಚ ಉಂಡಿ ಮುಂದೆ ವಿಚಾರ ಮುಂದೆ ವಿಚಾರ ಎಂಕ್ ಮಂಡೆ ವೆಚ್ಚ ಪೋರೆ ಪಾಡದೆ ಚುಚೂರು ಕೆತ್ತೊಂಡ ಆ ಮಂಡೆ ವೆಚ್ಚ ಮಾತ ಪೂರ ಪೋಪುಂಡು ಐಕ್ ಬಡದು ಚುಚೂರು ಪರ್ಪುನಿ ಯಾನ್ ಇನ್ನೊಂಚೂರು ಬರ್ನಾಗ ಒಂಚೂರು ಹೆಚ್ಚಿಗೆ ಅದು ಪೋಂಡು ಪಂಡ ಇನ್ನೊಂಚೂರು ಏನು ಖುಷಿಟ್ಟು ಬರ್ಲಿ ಯಾನ್ ನಾನು ಅವ ಎಂಕ ಕಿಂಡಿ ಬೆಟ್ಟದ ಸಂಜೆ ದಿಕ್ಕಿ ಅರ್ನ ಮಗಕ್ ತೊಟ್ಟಿಲ್ ಬಾಟ್ಲೆಗೆ ವಸಂತನ ಏ, ವಸಂತ ಒಳ್ಳೆ ಈ ವಸಂತತ್ತಿ ಕಿನ್ನಿ ಬೆಟ್ಟದ ನಮ್ಮ ಸಂಜೀವನ ಮಗನ ಬಾಲೆಗೆ ತೊಟ್ಟಿಲ್ ಬಾಟ್ಲೆ ಅಂಜ ಬರಿಯರ ಬಂತೀರಿ ಬಿದೊಡನ್ನು ಬರ್ತೀನಿ ನಾನು ಮಕ್ಕದುಲೇ ನರಮಣಿ ಏತೇ ಪರಡು ಊರ್ದಕ್ಲೆಗ್ ಮಾತ ತೊಂದರೆ ಕೊರಿಯರೆ ಬಳ್ಳಿ ನಮ್ಮ ಅಂಚಿನ ಸ್ವಭಾವ ಇಜ್ಜಿ. ಕೆಲವರು ಮಾತ ಪರ್ದು ಗಲಾಟೆ ಮಲ್ಪುನು ಪೆಟ್ಟು ಮಲ್ಪುನು ಮಾತ ಬೋಡಿ ಮಾತ ನಮ್ಮ ಒರಿಯನ್ನೊಟ್ಟಿಗೆ ಎಟ್ಟೆಡಿ ಇತ್ತಡ ಅಕುಲೆಲ್ಲ ನಮ್ಮ ಎತ್ತು ಬಾತೇಳಿ ನಾನು ಬಾರ ಯಾನು ಇನಿ ಮುಟ್ಟ ದೇವರ ಮೇಲೆ ಮನ್ಪೆ ಈತ ಬರ್ಪೆ ಅಣ್ಣ ಯಾನು ತಾದಿಗೆ ಬೂರ್ದಿನಲ್ಲ ಉಂಡು ಅಣ್ಣ ಯಾನು ಒರಿಯ ಉಪದ್ರ ಮಲ್ದಿತ್ತು ಎಡ್ಡ ವಿಷಯ ತುಲೆ ಪರ್ದು ತಾದಿಡು ಬೂರ್ರೆ ಬಳ್ಳಿ ಬಂದು ಒಲ್ಲ ಬರಿದು ಬರ್ದು ಚೆಂಡೆ ತಾದಿಡು ಬೂರಲೆಪ್ಪ ಹಿಡ್ದಾನೆ ಅವನು ಅನ್ನೋ ಒಂದು ಸಂಗತಿ ನಮ್ಮ ಮುಸುಪುನು ಮಾತ್ರ ನಾಯಿನ ಅಕ್ಕರೆ ಬಳ್ಳಿ ಆತ ಅದೇ ನಾಯಿನ ಅಕ್ಕಂಡಲ್ಲ ಮಲ್ಲೆಜ್ಜಪ್ಪ ಐದು ಸ್ವತಂತ್ರ ಹೆಚ್ಚ ನಾಯಿನ ಅಕ್ಕೋಲಿ ಮುಸುಪು ನಾಯಿನ ಅಕ್ಕೋಲಿ ಅಣ್ಣ ನಂಕ ಜ್ಞಾನ ಬೋಡು ನಮ್ಮ ಮಾತ್ರ ನಾಯ್ದ ಮುಸುಪುನ ಅಕ್ಕರೆ ನಮ್ಮ ಇನಿ ಮುಟ್ಟ ಆತು ಜನಮ್ಮ ಎನ್ಕೋಡಿ ಜನಕುಲಿ ಏಪಲ ಚೆಲಿಪೋಡು ನಮ್ಮ ಮನಸ್ಸಿಡು ಎದ್ದೇ ಬೇನೆ ಉಪ್ಪುಂಡು ಬೇಜಾರು ಉಪ್ಪುಂಡು ಬೇನೆ ಬೇಜಾರು ಇಜ್ಜಂದಿನ ನರಮಣಿ ಲೋಕಡು ಉಂಡ ಬಳ್ಳೆಗೆ ಅವೇನು ನಮ್ಮ ತೆಲ್ತೊಂದೇ ಸಮಸ್ಯೆಯನ್ನು ಪರಿಹಾರ ಮಾಡ್ಬೋದು ನಮ್ಮ ತೆಲಿಪೋಡು ಬುಕ್ಕರಿಯನ್ನು ತೆಲಿಪ ಒಂದು ಉಪ್ಪೋಡು ಒಂದು ಸಮಾಜ ನಮ್ಮ ಇಂಚೆ ಬೋಡು ದಾನೆ ಬಾರಿ ಬೊಕ್ಕ ತೆಲಿಪೋನ ಬಾರಿ ಬಂಗದಲ್ಲೇ ಬೇಲೆ ಛೇ ಕೆಲವರು ಮಾತ್ರ ತೆಲಿಪುನೇ ಇಜ್ಜಿ. ಕೆಲವರು ಇಲ್ಲಡೆ ಪೋ ತೆಲಿಪು ನೋಡು ತೆಲಿಪಂದ್ರೆ ಒಲ್ಲ ಕಿಜಿಕ್ಕಲು ಬಾಡು ಬೊಕ್ಕ ಗುಲಿಪಾವನ ಉಂಡತ್ತೆ ಅವು ಬಜಿ ಸುಲಭದವೆ ಸುಲಭನ ಛೇ ಗುಲ್ಪಾರ ಹೆಚ್ಚ ಪೊರ್ತೇ ಒಚ್ಚಿ ಇದೇ ನೀರೇನು ಗುಲ್ಪೋಡ ಓ ಆಗುತ್ತದೆ ಇರೇನು ಹೇಳುತ್ತೆ ಗುಲ್ಪೋಡ ನಾಯಿ ಗುಲ್ಪೋಡ ಸುಲಭದ ಮೇಲೆ ಇರೇನು ಗುಲ್ಪೋಡ ಕೇಳಲಿ ತೂಕ ತೂಕ ಆ ತೂಕ ಬಂಡಾರತ್ತ ನಿಮಗೆ 5,000 ಸಾಲ ಹೋಗಿ ಎಲ್ಲೆರಡು ಪಕ್ಕ ಇರು ಬುಳಿಪೇರ ಶುರು ಮಲ್ಪುವಾರ ಕೊನತ್ತೆ 5000 ಇನ್ನೆಲ್ಲ ತೋಚಿ ತನ್ನಾತಿಗೆ ಬುಳಿಪುವಾರ. ಅಂದ ಅವೇ ತೆರಿಪಾರೆ ಬಾರಿ ಬಂಗೋನು ಅಚ್ಚ ಚೂರು ಪಡ್ದು ಬರ್ತೀನಿ, ಕಿಸೆ ಪೂರ ಖಾಲಿ ಆಗ್ತೀನಿ ಮಾರ್ರೆ ಅಂದು ಮಂಡೆ ಹೆಚ್ಚ ಅಂಚ ಮಂಡೆ ಹೆಚ್ಚ ಬರ್ಪುಣಿ ಒಂದು ನಮ್ಮ ಒಂಜಿ ಇರ್ಲುದು ತಿರ್ಗಾವಳಿಯ ಇರ್ಲು ಒಂಜಿ ಒಂದು ಇರು ಪಾಡುವಾರ ಪರ್ಪೂಜೆ ಅದ ಇದು ಇದೇ ಪರ್ಪುಣ ಅಭ್ಯಾಸ ಇಚ್ಚ ಎತ್ತು ಬರ್ಪುಣ ಅಭ್ಯಾಸ ಉಂಟ ಎತ್ತು ಬರ್ಪುಣ ಅವನ ಇರ್ತದೆ ಮಾತೇರ್ನಿ ಅಂದ ಮಲ್ಲೆ ಎಂಕ್ ಮಂಡೆ ಹೆಚ್ಚ ಮಂಡ ಪಕ್ಕದ ಅತ್ತಿಯೇ ಎಂಗಳ ಎಟ್ಟ ಕುಟುಂಬ ಎನ್ನ ಅಕ್ಕ ஒரு ಟೀಚರ್ ಆನಂದ್ ಅಲ್ಲೇನು ಎಡ್ಡೆ ಕಡೆಗೆ ಮದ್ವೆ ಆಗ್ತದ್ದು ಕೊಡ್ತೀನಿ ಅಂಚೆ ಎಂಕುಲು ಎಂಡ ಬಾರಿ ಮೋಕೆ ಅಲ್ಲಿ ಆಂಡ ಸಮಸ್ಯೆ ದಾದ ಬಲ್ಲೆ ನಾ ದೇವರು ಅಲೆಟ್ಟು ಇಂಚ ಇಂಚ ಬರೆಪೇರು ಮನೆಯವರು ಸಾತೆ ಅಲ್ಲೇ ನೀರ ಕಿರಿಯರಿಗೆ ಬಲ್ಲೆ ಕಿರಿಯರು ಎಂಕ ಬಾರಿ ಬೇಜಾರ ಎಂಕ ಸುದ್ದಿ ತಿಕ್ಕಳು ಪುನತ ಮೋನೆರ್ದು ತುಜಾನೆ ಹೋರೆ ಆತ ಜೆಂಕ್ ಅಂಚ ಮಂಡೆ വെച്ചೋಡು ಇತ್ತಿನ ಪಲಿಲ ಬೋಯಲತ್ತ ಬಂದು ದಿನೋಲ ಬರ್ಪುಣಿಯ ಪೋಪುಣ ಕುಲಿ ನೀ ಭೂಮಿದ ಮಿತಿ ಏರು ಶಾಶ್ವತ ಬಲ್ಲೆ ಇನಿ ಯಾನು ಎಲ್ಲ ಈರು ಎಲ್ಲ ಯಾರು ಮತ್ತೆ ಪೋಪುಣನೆ ಉಂತುನ ಏರ್ಲಚ್ಚಿ ಅಂದತ್ತ ಅಂದತ್ತ ಬಲ್ಲೆ ಅಂಚ ಮಂಡೆ ಚೋಡು ಯಾನು ಅಡೆ ಕಿನ್ನಿ ಬೆಟ್ಟದಲ್ಲಿ ಬಿಟ್ಟು ಹೋದರ್ಪ ಹೋದು ಆಗ ತೊಟ್ಟಿಲ್ ಬಾಟ್ಲ ಬಂತಿರತ್ತ ನಲ್ಲ ಕಣಂದೆ ಗುಳ್ಳೆ ಇತ್ತೆ ಪೂರ ಕಾರ್ಯಕ್ರಮಗಳು ಒಂದು ಇಂಚು ಡಾಪು ಜೊತೆ ಒಂತೆ ಬರ್ದು ಹೋಗಿ ದ್ಯಾಮಣ್ಣ ಅಂಕ್ ಬಾಳೆ ಆಣ ಬಣ್ಣ ಒಂದು ಗೊತ್ತಾಗಿಲ್ಲ ಬಾಳೆ ಬಂಗ ಅಂಚ ಅನ್ನ ಸಿಗ್ಬೇಡ.